ಹೆಚ್ಚಿನ ಕಾಮಿಡಿ ಮಾರೆ. ನಮಸ್ಕಾರ, ನಿಖಿಲ್ ತುವಂದುಲ್ಲರು V4 ನ್ಯೂಸ್ ಮಕ್ಕರೆ ಮಕ್ಕರ್ ಸೀಸನ್ 2. ಮೇನ್ ಸ್ಪಾನ್ಸರ್ ಮುಕುಂದ್ MGM ರಿಯಾಲಿಟಿ, powered by LED Zone and BDG Ganapati Pi Enterprises, co-powered by Ocean Pearl, Volkswagen and Digital Planet. ನಮ್ಮ ಇನ್ನಿತ್ತ ಮಕ್ಕರೆ ಮಕ್ಕರ್ ಸೀಸನ್ 2 ದ ಸೆಕೆಂಡ್ ಎಪಿಸೋಡ್ ನ ನಿಕ್ಲು ತುಯರೆ ಉಳ್ಳರು. ನಿಕ್ಲೇನು ತೆಲಿಪಾದ ನಲಿಪಾಯರೆ ನನಾಯಿನಾಥ ಎಂಟರ್ಟೈನ್ಮೆಂಟ್ ಮನ್ಪೆರೆ ಬರೋಂದುಲ್ಲೇರು ತೆಲಿಕೆ ತೆನಾಲಿ ತಂಡದ ಕ್ಲು. ಸೊ ಲೆಟ್ಸ್ ವೆಲ್ಕಮ್ ತೆಲಿಕೆದ ತೆನಾಲಿ. ಏರಿಯನ್ ನಾವ್ಲು ಬಾಗಿಲು ಓಪನ್ ಉಂಡು, ಸೀದಾ ಉಲಾಯ್ ಬರ್ಪುನು ಕಡಿಜಿರಲ್ಲ ಗಾಡಿ ಗಾಡಿ ಬೆಲ್ಲೊತ್ತು. ಓ ದೇವರೇ, ಬತ್ತಿನ ಗಳಿಗೆ ಒಂಜಿ ಎತ್ತು ಪೊರ್ತುದುಲೆ ಆತ ನಾವು ದಾದ ಗೊತ್ತುಂಡಿ ಬನ್ನಾಗ ನೀ ದೇವರನ ಪೂಜೆ ಅದು ಒಂಜಿ ರೆಡಿ ಆತರಂದ ಅರ್ಥವು ಇದನ್ನ ಪಂಡ್ರೆ ಬಿಡು ಪೂಜೆ ಮುಂದಾನ ಒಂದು ದೇವರನ ಪುರ್ಸದ ಇತ್ತು ಕೊಡಕ್ಕೇನೆ ಕೊಡಕ್ಕೆ ಪಂದ ಸೈಪುಂಡಿ ಒಂದು ಪುರ್ಸದನ ಒಂದು ಉಪ್ಪಾಡತ್ತ ಮಾರ ಯಾರು ಪುರ್ಸದ ಮುಂಡಾಬಾರ್ದು ಕೈ ಈರು ಗಾಡಿ ಬೇಡಿ ಮಾಲ್ಪುರ ಅಣ್ಣ ಒಂದು ದಾದೆ ಗೊತ್ತು ಯಾನ ಗೊತ್ತಾಗ್ಬಿಡು ಒಂಜಿ ಬಿನ್ನೇರು ಬನ್ನಾಗ ಅವತ್ತ ರೆಡಿ ಮಲ್ ದೀಪ ಮತ್ತೆ ದಾದೆ ಅಂಚೆನೆ ಗಡಿ ಬಿಡಿ ಅವಸರ ಮಾಲ್ಪುರ ಬಲ್ಲಿ ಏಪಲ್ ಒಂಜಿ ಇಲ್ಲಾಡಿ ಬಿನ್ನೇರು ಬನ್ನ ಗಡಿ ಬಿಡಿ ಅಪ್ಪನ ಸಹಜ ಮತ್ತೆ ಪಂಡ್ರಲ್ಲಿ ಗೊತ್ತೇ ತಿನ್ನಾಡಿ ಕೊರ್ಪುನ ಮಗಂದು ಏನು ನಿಂಬೆ ಹೊಡಿ ನಾಯಿ ಬಿದಾಯ ಕಟ್ಟ ನಾಯಿ ಹೆಂಗಲ್ಲ ಇಲ್ಲದ ಬಾಕಿ ತಗಲ ನಾಯಿ ಮಾತು ಇಲ್ಲ ಕಟ್ ಮಾಡ್ರ ಬಾರಿ ಕುಸಾಲ್ದ ನಾಯಿ ಬಾರಿ ಕುಸಾಲ್ದ ನಾಯಿ ಅದ ಬಾರಿ ಕುಸಾಲ್ದ ನಾಯಿ ಬಾರಿ ಅಡ್ಡ ನಾಯಿ ಸಾವದ ಕುಸಲ ಸಾವದ ಕುಸಲ ಕುಸಲ ಈ ನಮ್ಮಿಂದ ಕುಸಲ ಹೆಚ್ಚಿನ ಕುಸಲ್ ಹೆಚ್ಚಿ ಕರ್ಮದ ಕುಸಲಿ ಮೈಸೂರು ಸಿಲ್ಕ್ ಅವು ಗೊತ್ತುಂಡೇರಿಗೆ ಮೈಸೂರು ಸಿಲ್ಕ್ ನಾಯಿ ಗೊತ್ತುಂಡ ಮಾರ ನಿಗುಲು ಎರೆಗೆ ನೆರ್ಪು ನೆರೆಗೆ ನಾಯಿಗೆ ನೆರೆಯಾಡ ಜಾಗ್ರತೆ ಒಟ್ಟ ಎಂಕ ನೆರಲಿ ನಾಯಿ ನೆರೆಯಾಡ ಜಾಗ್ರತೆ ಲಕ್ ನಾಯಿ ಲಾಲೋಟ್ ನಾಯ 50,000 ನಾಯ 50,000 ರೂಪಾಯಿದ ಭಾರಿ ಬುದ್ಧಿದ ನಾಯನ್ನ ಇರು ಬಣ್ಣ ನಂಬ್ಯಾರೆ ಮೊರಣಿ ನಮ್ಮನ V4 ದ ಲಕ್ಷ್ಮಣೇರು ಒಂದೇ ನಾಯಿನು 10,000 ಗೆಂಡೀರು ಕೊರ್ಪುಜಿ ಬಂಡೆ ಕಾನ್ಸೆಪ್ಟ್ ಅತ್ತ ನಾವು ನಾಯಿ ಕೊರ್ರ ಬಂಡೆ ಕಡೆಕ್ಲ ಚರ್ಚೆ ಮಲ್ತು 30,000 ಕೊರಿಯೆ ಪಣ್ಣ ನಂಬ್ಯಾರು 30,000 ಕೊರ್ದು ನಾಯಿನ ಇಲ್ಲ ಕೊನತುನು ಮಾತ್ರ ಬಯ್ಯಾಡ್ ನಾಯಿ ಎನ್ನೆಲ್ಲ ದೇವರೇ ಭಾರಿ ಬುದ್ಧಿದೆ 30,000 ಉಲಾಯ್ 30,000 ಉಲಾಯ್ ನಾಯಿಲ್ಲ ಉಲಾಯ್ ಗುಡ್ದು ನಾಯಿ ಬುದ್ಧಿದತ್ತು ಖಾಲಿ ಬುದ್ಧಿದತ್ತವು ಬೊಕ ಅವು ಕಲವ ಬುದ್ಧಿದ ನಾಯಿ ಎಜಿರೆ ಕಲವ ಬುದ್ಧಿದ ಇಡೆಗ ಅರ್ಪಣ 30,000 ಜೊತೆ ಒಂದು ಬಾರೋಡೆ ಬೊಕ ನಾಯಿ ಹೋಗೊತ್ತುಂಡೆವು ಒಂದು ರೋಡ್ ರೋಲರ್ ಇಂಜ ಡಾಮಾರ್ ಮಾಡ್ರಿಗ ಅತ್ತಿಯ ರೋಡ್ ಬರ್ಪುಂಡವು ಈನ ರೋಡ್ ನಾಯ್ದ ಮತ್ತೆ ಮಗ ಗೊತ್ತು ಇಂಜ ನಾವು ಅವು ಟೂ ವೀಲರ್ ಇನ್ನ ಟೂ ವೀಲರ್ ರೋಡ್ ಅವ್ರಿ ಕರ್ಮ ರಾಟ್ ವೀಲರ್ ರಾಟ್ ವೀಲರ್ ಅವು ಇತ್ತೆ ಮೊರಣೆಂಜನ ಬತ್ತನು ಎಲ್ಪ ಹೋಗೇನೊಂದುಂಡು ಮುಂದೆ ನಾನು ಎಲ್ಪ ಸಾರು ಹೋಗೇನೊಂದುಂಡು ಯತ್ನ ಮಾಡಲ್ದವು ಏನಕ್ಕೆ ಅವೇ ಯಾನ್ 4 ವೀಲರ್ ಬನ್ನಿ ಅತ್ತು ಬಕ್ಕ ರಾಟ್ ವೀಲರ್ ಬನ್ನಿ ಮತ್ತೆ ಅಣ್ಣ ಆಯ್ತು ಕೊರೋಡ್ ಚಂದ ಯಾನ್ ಇರೇ ಬಂದೇನ ತಾಯಗು ಅಮ್ಮೇರ್ ದಿನ ಬಕ್ಕ ಮಗೆ ಜೋಕಲ್ಲ ತಿನ್ನೋಡು ಅಜ್ಜ ಫಟದಿಂದ ಮಾತ್ರ ಇಪ್ಪುನ ಈಗ ಮಾತ್ರ ರಡ್ಡಿ ಜನಕ್ಲ ಪನ್ಪುನಿಯರು ಇಂದೇ ಎನ್ನ ನಾಯಿ ಬಾರಿ ಬುದ್ಧಿದ ನಾಯಿ ಯಾನ್ ಪನಂದೆ ಇನಿ ಮುಟ್ಟೆರೆಗ್ಲ ಬಾಯಿ ಬಾರ್ತಿಜವು ಬಕ್ಕ ಇತ್ತೆ ಈ ನಮ್ಮನಿ ಪರ್ಕದು ಅವು ಈ ವಾರುಡೆ ನಾಯಕ್ ಬುದ್ಧಿ ಬಂತಿಜ ವಾರ ವಾರ ಇಂಜ ಮೀಟಿಂಗ್ ಮಾರ ನಿಕಲ್ನ ಯಾನ್ ಪನಂದುಂಡತಿ ಇದ ಮುಟ್ಟ ಕುರೆ ಬರ್ಲ ಕುರೆ ತಿಜವು ಇದ ಮುಟ್ಟ ಕುರೆ ಬರ್ಲ ಇತ್ತೆ ದಾಯ ಕುರೆ ಪುನವು ಗೊತ್ತಾಂಡಿ ದಾನೆ ನೆಕ್ಸ್ಟ್ ಒಂದು ದಾದೆ ಗೊತ್ತಾಂಡಿ ಒಂದು ನಾಯಿದ ಹುಟ್ಟಾತಿ ಯಾರು ನಾಯಿಗೆ ಪಾಡ್ರಂದು ರಜ್ಜ ಮಾರ ಒಲಡಿ ಯಾನ ಜಂಬರ ಪುಡ ನಮಗೆ ದೀತಿನಿಂದ ತಿನ್ನಿ ಬೇ ಈಗ ಕರ್ಮ ಯಾನ ತಿನ್ನತಿ ಮಲ್ಲೆ ತಿಂದಾತನ ತಿಂದಾತನ ಸೈಡ್ ಅಂಚಿ ಅಣ್ಣ ಇರು ಬಂಜಿ ಬೊಡಿ ಆತನ ಬಂಜಿ ಬೊಡಿ ಆತಿನ ಹತ್ತು ಮಾರೆ ಒಂದು ಇಸ್ತ್ರಿ ಬೊಡಿ ಆತಿನ ಹಂಗಿದ ಇಸ್ತ್ರಿ ಬಡ ನಾನು ಬಂಜಿಲ್ಲ ಬೊಡಿ ಬಡಿದು ಯಾವ ದಾದ ಬನ್ನಾಗ ಅರ್ಜೆಂಟ್ ಬರ್ತೀನಿ ನಾನು ಅರ್ಜೆಂಟ್ ಬತ್ತು ನಾನು ಇಸ್ತ್ರಿ ಬಾಡ್ಗ ಬಂದು ಇಸ್ತ್ರಿದ ಬೆಟ್ಟಿಗೆ ದೀತೆ ಪ್ಲಗ್ಗೆ ಕರೆಂಟ್ ಇಜ್ಜಿ ಚಾಚಾ ಉಡೆ ಮುಟ್ಟ ಸೋಲಿಯರ್ನ ಯಾನ್ ಮಾತ ಇದು ಕೂಡ ರೆಡಿ ಆದ ಬನ್ನಾಗ ಕರೆಂಟ್ ಬರ್ತದೆ ಕರೆಂಟ್ ಬರ್ತದೆ ನಸೀಬೀರ್ನ ಇಸ್ತ್ರಿ ಬಾಡ್ಗ ತೂಪಾರಿ ಇಸ್ತ್ರಿ ಬೆಟ್ಟಿಗೆ ಒಡ್ಡೆ ಮುಟ್ಟ ಗ್ರಾಚ ಮುಡಿಯದಿ ಕೊನತ್ತಲ್ಲ ಮಾತ ಬಿಡದ ಗಾಡಿಡುಗುಳ್ಳೆ ರಡ್ಡಲ ಉಂಡು ರಡ್ಡಲ ಕರೆಂಟ್ ಲೋಂಡು ಇಸ್ತ್ರಿ ಬೆಟ್ಟಿಗೆ ಉಂಡು
ಯಾನ್ ಇಜ್ಜಿ ಯಾನ್ ಮೂಲಿಲ್ಲ ದಯವತ್ತಿನ ಗೊತ್ತಾಗ ಏರು ನಿಂಗೆ ಅಂದಾಜು ಪಾತ್ಯ ಇರ್ನ ಟೈಮ್ಸ್ ಆಫ್ ಇಂಡಿಯಾ ಇಂಗ್ಲಿಷ್ ಪೇಪರ್ ಉಂಡತಿ ಎಂದ ನಾವು ಈ ರತ್ತಿ ಒಂಜಿ ಬಾಯಿ ಬಾತೇರ ಬನ್ನಿ ಬಾಯ್ ಬಾತ್ಯಾರ ಆ ಪೇಪರ್ ಒಂಜಿ ಆಡ್ ದೂತ ಏನೇನಂತ ಟೈಮ್ಸ್ ಆಫ್ ಇಂಡಿಯಾ ಇಂಗ್ಲಿಷ್ ಪೇಪರ್ ವರ ಬೇಕಾಗಿದ್ದೆ ಒಂಜಿ ಆಡ್ ಬಾರ್ದಿತ್ತು ಇತ್ತ ಟೈಮ್ಸ್ ಆಫ್ ಇಂಡಿಯಾ ಇಂಗ್ಲಿಷ್ ಪೇಪರ್ ಕನ್ನಡಡು ಹೊರ ಬೇಕಾಗಿದ್ದೆ ನೆಂಕುಲ್ ಪಾಡ್ದ ಕನ್ನಡ ಅತ್ತಣ್ಣ ಅವು ಇಂಗ್ಲಿಷ್ ಅವು ವಾಂಟೆಡ್ ವಾಂಟೆಡ್ ನಾನು ನಾಲಿತಲ್ಲ ಅವ್ರು ಮಾರಿ ವಾಂಟೆಡ್ ಅದಂದು ಪನ್ನೆಲ್ ಕೆತ್ತೆ ನಿಗುಲು పొద్దు తాగులు పొద్దు దూరం అప్పకండి లెప్పే ಒಂದು ಕುಲ್ಲೆ ಪಾಪ ಕುಲ್ಲೆ ಅನ್ನ ಕುಲ್ಲೆ ಮಲ್ಲೇಜ್ ಪಾಪ ಕುಲ್ಲೆ ಕುಲ್ಲೆ ಇರು ಕುಲ್ಲೆ ಕುಲ್ಲೆ ಏರ್ನ ಸ್ವಂತ ಇಲ್ಲದಲ್ಲ ಕಮ್ಮಾರೆ ಮಲ್ಲೇಜ್ ಪಾಪ ಕುಲ್ಲೆ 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 ಸುರುಕಿ ಕುಲ್ಲು ಕುಲ್ಲೆ ಯಾನ್ ಬಂತಿಜಿ ಬೇಜಾರಲ್ಲಿ ಬರ್ಚಿ ಲೆಪ್ಪೇನ ಆವ ಚಂದನ ಬಲಮ್ಮ ಬಿದೈ ನೀರಾಟವಾಡಿದರು ಸರಸದಲ್ಲಿ ಸ್ವಾಮಿ ನಾನು ಪಾಕಶಾಲೆಯಲ್ಲಿ ಟೊಮೆಟೊನ್ನು ಮೂರ್ತಿರುವ ಸಂದರ್ಭದಲ್ಲಿ ಒಮ್ಮೆ ನಮಗೆ ಸ್ವರವು ಕೇಳಿತ್ತು. ತಲೆ ಎತ್ತಿ ನೋಡ್ತೇನೆ, ಅದು ನಿಮ್ಮದು ಎಂದು ಗೊತ್ತಾಯ್ತು. ಪಾಕಶಾಲೆಯಲ್ಲಿದ್ದ ಟೊಮೆಟೊವನ್ನು ಬಿಟ್ಬಿಟ್ಟೆ, ಅಲ್ಲಿಂದ ಓಡೋಡಿಕೊಂಡು ಬಂದೆ. ಕರೆದಂತ ಕಾರಣ ಏನು ಸ್ವಾಮಿ? ನಮ್ಮ ಮನೆಗೆ ನೆಂಟರು ಬಂದಿದ್ದಾರೆ. ಹೌದೇ? ಒಮ್ಮೆ ಯಾರೆಂದು ವಿಚಾರಿಸಬಲ್ಲೆಯ? ನಾನು ನೋಡುತ್ತೇನೆ. ಯಾರಿದು ಅತಿಥಿ ಭಾಗವತರು? ಅತಿಥಿ ಭಾಗವತರು ಇದು ಸಿದ್ಧಗಟ್ಟೆ, ಅದು ಇದು ಕಕ್ಕೆ ಬದವು. ಹೌದೇ? ಎಂಚಿನ ಹೌದೇ ಮಾರೆ. ತರುಣ ಹತ್ರ ನಿನ್ನ ಅಮ್ಮೆ ಬೀಸರೋಡ್ ತರುಣಿಗೆ ನಿಮ್ಮನ್ನು ನೋಡುವಾಗ ನೀರಾಟವಾಡಿದರು ಸರಸದಲ್ಲಿ ಸಾರಸನೇತೆಯರು ಸರಸದಲ್ಲಿ ಸಾರಸನೇತೆಯರು ಆಡಿದರು ನೀರಾಟ ಆಡಿದರು ಸರಸದಲ್ಲಿ ಸಾರಸನೇತೆಯರು ಸರಸದಲ್ಲಿ ಬಾತುಕೋಳಿ ನೀರಿಡ್ ಗೊಬ್ಬಿಲ್ಲ ಗಾತ್ರ ಮಾರಿ ಒಂದು ಬಾತುಕೋಳಿ ಒಂದು ನೀರಾಟ ಗೊಬ್ಬಿನ ಬಾತುಕೋಳಿ ಮೂಲಂಜಿ ನೀರ್ಗಕ್ಕೆ ಗೊಬ್ಬೊಂದು ನೀರು. ಸ್ವಾಮಿ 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 ತಾಸ್ವಾಮಿ ಏನಾಯ್ತು? ಈ ಯಕ್ಷಗಾನದ ಪಿದಾಯ ಬಾಲ, ಈ ವಾಸ್ತವ ಬಲ ನಮ್ಮ ಎಲ್ಲ ಏರ್ ಬೈದ ಸರಿ ತೂಲ ವಾಸ್ತವ ನೀರು ಕಲ್ವಣಕ್ಲಿ ನಮ್ಮ ಇಲ್ಲ ಪೊದುತ್ವಾರ ಬೈದಿನಿಯ ಬಿನ್ನೇರಿಯಾ ಬಿನ್ನೇರ ದುಕ್ಕು ಅಣ್ಣ ನಮಸ್ತೆ. ನಮಸ್ತೆ ಅನ್ನೆ ಒರಿಯ ಬರ್ತಾರ ಅಂದೆ, ಒರಿಯ ಬೈದಾರ ಅಂದೆ. ಎರಡು ಜನ ಬೈದ ಹೆಚ್ಚು ಒರಿಯೇ ಹೆಚ್ಚಮ್ಮ 2 ಜನ ಬೈದದೆ ಓಲೇರಿ ಮೂಲಿ ಇರ್ಬೇಕು ಬರೀ ಅವು ಏನು ನೀರಲತಾ? ನೀರಲತ್ತವು ಓಹ್ ನೀರೆಲ್ಲ ಲಕ್ಕ ನೀರೆಲ್ಲವು ನೀರೆಲ್ಲತ್ತಪ್ಪ ಅರ ಮೋಡ ತೋಜ್ಜಿ ಸೈನಿಂಗ್ ಅಣ್ಣ ಬತ್ತ ಮಸ್ತ್ ಕೊಡ್ತಾನ ಸುಮಾರು ಕೊಡ್ತಾನೆ ಬಾಜಲಾಧಿಪತಿ ನೀರ್ 10 ರೂಪಾಯಿ ಒಂದು ನಿಮಿಷ. ಹೆಂಗ್ ಬಾರಿ ಖುಷಿ ಅನ್ಮನ್ನಾಗ ಖುಷಿ ನಿಕ್ಲಿಲ್ಲಾಡು ಒಂಜಿ ಚಿಕ್ಕ ಮೇಳದು ಇಲ್ಲ ಕಾನ್ ಡೈಲಿ ಇಂಚೇನೇನಾ ಇಂಚೇನೆ ಬಾರಿ ಜಾಲಿ ಯಕ್ಷಗಾನ ಬಾರಿ ಮಲ್ಲ ಮರ್ಲಿ ಅಂದ ಹಾಲು ಬಾರಿ ಭಯಂಕರ ಆವಾಡ್ ಕಲೆ ಬೋಡು ಕಲೆಗೆ ಮರಿದ ಕುಲ್ಯ ಅಂದಪ್ಪ ಕಲೆಗೆ ಅಣ್ಣ ಪನ್ನಲ್ ಗುಂದೇಟ್ ಆನಿಯರನ್ನ ರಡ್ಡಲ್ಲ ಆನುಲ್ಲೆ ಅಂಚ ಬನ್ನಿ ಅತ್ತಿ ಆನ್ ಮದ್ನಾಪ್ ನಾಣೇರು ಮದ್ನಾಪ್ ನಾನು ಯಾವ ಹುಲ್ಲು ಈರು ಆಣನ ದೊಡ್ಡಪ್ಪ ದೋಜೋಡು ಹತ್ತು ಮಗ ಯಾನ್ ಕಲ್ತಪ್ಪ ಹೆಚ್ಚ ಕಲ್ತಪ್ಪ ಪಪ್ಪತೆ ಯಾನನ ಪಪ್ಪ ಉಂಡ ನನಗೆ ಅದ್ ನಾನು ಪಪ್ಪ ಉಂಡು ಬಗ ಲಕಟಿ ಬಿಡ್ತೀನಿ ಪಪ್ಪ ಉಂಡು ಪಪ್ಪೆ ಬಂದೆ ಮಗ ಸ್ವಲ್ಪ ತಾಂಡ ಹೆಚ್ಚಿನ ತೊರದ್ದೆತ್ತಿನ ಮಾರೆ ಹೆಂಗ ಕ್ರಮ ಇಲ್ಲ ಸರ್ಬತ್ ಬರ್ಲೆ ಕುಲ ಮಸ್ತ್ ಬಾಜೆಲ ಆತ್ರಂದತ ಅಂದೆ ಎಂಗ್ಲಿ ಮೂರು ಸರ್ಬತ್ ಮಾತ್ರ ಕೊರ ಬಾಕಿ ಅನ್ನನ ಕಲಿದಲ್ಲ ದೆತ್ತೊರ್ನ ಅಭ್ಯಾಸ ಉಂಡ ಹೆಚ್ಚಾವತ್ತೇನೆ ಅಂಚತ್ತು ಅದತ್ತು ಎಂಚಿನ ಪಾತ್ರೆರೊಂದು ಒಟ್ರಾಚಿ ಪಾತ್ರೆ ಬಲ್ಲಿ ಬಿನ್ನೇರ ಬತ್ತಗ್ಲಿ ಮರ್ಯಾದೆ ಗೊರ ಕಲ್ಪುಡು ಸೀದೋಡ್ ಬಲ್ಲೆ ಅದು ಎಂಜಿನ ಸೀದ ಎತ್ತನಲ್ಲ ಎಂಜ ಪಾತ್ರೆ ಎಂಜಿನ ಯಾನ ಯಾನಡಲ್ಲ ಒಂಜಿ ಎಂಜಿನ ಒಂಜಿ ಬೊಟ್ಟ ದೇತಾನೆ ಕೈಗಾರ ಬಚ್ಚನೆ ಏನ ಮಗ ಅಂಚತ್ತು
ಬಾಯ್ ತತ್ತ ಬಾರಿ ಬಾರಿ ಒಂಜಿ ದುರ್ಬುದ್ಧಿ ಇಪ್ಪಂದಂಚಿನ ಬಾಲ್ಯ ಒಂಜಿ ಬೊರ್ಚವನ್ನ ಅಭ್ಯಾಸ ಇಜ್ಜೆ ಆತೆಡ್ಡೆ ದುರ್ಬಿದ್ದೆ ಹೌದಾದೆ ಹೌದಾದ ಕೆಲವರು ಎಂಕ್ಲು ಅಮಾಸೆ ದನಿ ತಟ್ಟಿಡ್ ದೀಪ ಐಟ್ ದೀನ ಗಂಗಸರು ಅಂತ ಪರ್ಪಿ ತಟ್ಟಿಡ್ದಿ ನಾನು ಪರ್ಪನಾಗೆ ಅಂದ ದಾದ ಚಪ್ಪೆ ಚಪ್ಪೆ ಚಪ್ಪೇನಾ ಚಪ್ಪೆ ಕುಲ್ಲೆ ಏನು ಚಪ್ಪೆ ಚಪ್ಪೆ ಏನು ಬಾತಿರು ಸಕ್ಕರೆ ಬಾರ್ದಿ ಬಾರದ ಗುಲ್ಲು ಹೆಂಗ್ ಗೊತ್ತು ನಿನ್ನ ಬಾರ್ದಾನೆ ಅದು ಚಪ್ಪೆ ಚಪ್ಪೆ ಅಣ್ಣದಾದ ಬಾತಿಯರ್ನು ಅಣ್ಣ ಒಂದು ಚಪ್ಪೆ ಚಪ್ಪೆ ಇಂಚುಕೊಲ್ಲಿ ಇಂಚುಕೊಲ್ಲಿ ಅಣ್ಣ ಇಂಚುಕೊಲ್ಲಿ ಬೆಜ್ಜೆ ಇಜ್ಜಿ ಆತ ಸುಜಿಪಂಡಿ ತುಲೆ ಈರೋಡು ತುಲೆ ನಾಳೆ ಸರಿ ತುಕ ಟೀಪೇಡ್ ಬಾಯ್ತಿಯಾರ ಪುಜ್ವನ್ ಜೀಪೆಜ್ಜ ಒಕ್ಕ ಆತ ಜಿಪಂಡಿ ನೇನ ಜೀಪೆ ನನ್ನ ಮಡೆ ಬರ ಪುಣ್ಯ ಮಡೆ ಸಮಾಜ ಮಡೆ ಬರ್ರ ಇಂಗ್ಲಿಗೆ ಇನ್ನೊಂದರಿ ಮಡೆ ಬರ್ರ ಮರಲ ನಿಕ್ಲಾಗೆ ನಾನು ಮಡ ಬರ್ರ ಮರಲ್ಲ ಇನ್ನೇ ಮಾಡಿ ಇನ್ನೇ ಮಾಡಿ ಮನೆ ಬಿಡ್ಲಿ ನಮ್ಮ ಬಾಂಧವ್ಯ ಮುಖ್ಯ ಬಾಂಧವ್ಯ ಮುಖ್ಯ ಮೇಲುತ್ತಲೆ ಮೇಲುತ್ತಲೆ ಮೇಲ ನುಪ್ಪುನು ಯಾನು ಉಂಪೆ ಎನ್ನ ನುಪ್ಪುನು ಆರು ಉಂಪೆ ಮಡೆ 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 ಆನ ಮಡಿ ನಾಯಿ ಮುಟ್ಟಿ ತಿನ್ಪುಂಡು ನಾಯ್ದ ಮಡಿ ಮೇಲ್ ತಿನ್ಪೇರಿ ಬಾಂಧವ್ಯ ಗೊತ್ತಾಡಿ ನೆಡ್ದು ಮಲ್ಲ ಬಾಂಧವ್ಯ ಕುಡಂಜಿ ಬಾಂಧವ್ಯ ತೊಲ್ಲಿ ಮೇರೆ ಕಾಯ್ತಾಳೆ ಯಾನ್ చెప్పే ఎన్న కాಯ್తాಳೆ ఆరు చెప్పే ఓరరు మేరు పోదు నాయద గూటి చెప్పేరు నాయ పత్తి ఎన్న బెట్టు చెప్పుడు ಒಂದು ಬಾಂಧವಿ ಮಲ್ಲ ಬಾಂಧವ್ಯ ಬಾಂಧವ್ಯ ಮುಖ್ಯ ಗೊತ್ತಾಡಿ ಭೇದ ಭಾವ ಪರಾಡಿ ಗೊತ್ತಾಡಿ ಹೆಂಗ ಗೊತ್ತಾಯ್ತು ಅಂಚಪುರ ಇನ್ನೇನು ಬಳ್ಳಿ ಅವೇ ಇತ್ತ ವಿಷಯಕ್ಕೆ ಬರ್ಕತ್ತ ಓಕೆ ಆತ ಓಕೆ ಆತ ಪೊಣ್ಣು ಓಕೆ ಪೊಣ್ಣು ಓಕೆ ಬನ್ನಿ ಬನ್ನಿ ಒಂದು ಎಂಗ್ಲೆಗ್ ಪೊಣ್ಣು ಓಕೆ ಪೊಣ್ಣು ಓಕೆ ಪೊಣ್ಣು ಓಕೆ ಪಾಪ ಫೋಟೋ ದೆಪ್ಪ ಸೆಲ್ಫಿ ದೆಪ್ಪು ದೆಪ್ಪ ನೋಡು ದೆಪ್ಪು ಒಂದು ಸೆಲ್ಫಿ ದಿತ್ತು ಸೆಲ್ಫಿ ದೆತ್ತು ಸ್ಟೇಟಸ್ ಮಾಡಿ ಬೋಡ ಅದೇ ಬಂದಾಗ ಒಂದು ಸೆಲ್ಫಿ ದೆಪ್ಪು ಪೊಣ್ಣು ಓಕೆ ಸೆಲ್ಫಿ ದೆತ್ತು ಸ್ಟೇಟಸ್ ಮಾಡ್ದು ಉಡ್ಪಿ ಆತ ಸ್ಟೇಟಸ್ ಮಾಡೋರ್ದು ಒಂಜಿ ನಿಮಿಷ ಸ್ಟೇಟಸ್ ಮಾಡೋರ್ದು ಒಂಜಿ ಬಾತೇರ ಇದಾನೆ ಇತ್ತ ಒಂದು ಪೊಣ್ಣು ನಿಗ್ಲೇ ಓಕೆ ಅಪಗಂಡ ಎಂಕೊಂಜಿ ಒಂಜಿ 40-45 ವರ್ಷದ ಒಂಜಿ ಪೊಂಜೋ ದಿಕ್ಕ ಹೋಯ್ಕೋ ಮತ್ತು ಉನೇನು ಕೊನೊಂಡ ಎಂಕೊಂಜಿ ಆವಡತಿ ಒಂದು ಏರು ಒಂದು ಏರಿ ಮಗಲ ಉಂದೇನ ಬೊಡೆದಿ ಮಾರ ನಾನು ಬಡಿಯದ ಯಾರು ಮಾರಿ ಎಕ್ಕಾಡ್ತೀನಿ ಚಾಲ್ ಮೂಲ್ ಬಂದ್ಬಿನಿ ಅಕ್ಕ ಯಾರು ಮಗಲ್ಲ ದಾಲ್ ಮೂಲ್ ಸಾರಿ ಅಕ್ಕ ಬಲ್ಲೆ ಜನ ಗೊತ್ತಾಗ್ಬೋದು ಬಾರಿ ಬರ್ಲೊಂಜಿ ಏಮ ಮಾಲಿನ ಲೆಕ್ಕ ಬಾರಿ ಅಂದಂದೆ ಏಮ ಮಾಲಿನ ಮೊಣ ಲೆಕ್ಕ ಎಂಚ ಬನಗೆ ಏಮ ಮಾಲಿ ಒಂಜಿ ದುಮ್ನಾನಿ ಒಂಜಿ ಫುಲ್ ಪರ್ದು ಮನದ ಲಕ್ಕಿ ಲೆಕ್ಕ ಒಂದು ಬಾತಿ ಮೊಣ ಲತ್ತು ಬಣ್ಣು ಹೆಂಗ್ ದಿಕ್ಕದ ನಸಿಬೇರೆ ದಾದತ್ರ ಅಣ್ಣ ಎಲ್ಲಿಯಡಿ ಮದ್ವೆ ಅಂತ ಗೊತ್ತಾಂಡೆ ಮಸ್ತ್ ಜನ ಏನೋ ತೂವರ ಬರುವಂತೀರಿ ಲಾಸ್ಟ್ ಮೇರೆ ಕೈಗೆ ತಿಕ್ಕಿ ನಾನು ಮೇರು ಡೈರೆಕ್ಟ್ ಬರ್ತೀನಿ ಬರ್ತೀನಿ ಅಗಳು ತೂಯಿರಕ್ಕೆ ಬರ್ತೀನಿ ಮಸ್ತ್ ಬಗ್ಗೆ ಮೇರೆ ತೋಂದಿತ್ತೀರಿ ನಾನು ಹೆಂಗ್ ಗೊತ್ತಾ ಒಂದು ಜನ ಕಡೆಗೆ ಆರ್ತಿಕೊಂಡು ಎರಡು ಕೆಲವು ಜನ ಕೇಳಿರಿ ಕೊಡ್ಪಾರ ಚಾಪ್ತಾಂಡೆ ಕೊಡ್ತೀವಿ ಪುಣ್ಣೀರ್ పొన్నలిప్పు కదా పొన్నలిప్పు జండ మన్ననా బల మన్ననా కుడి ఎక్క సక్క ఎక్క సక్క ఎక్క సక్క ఎక్క సక్క ఎక్క సక్క ఎక్క సక్క ಮಿಚ್ಚ ಬಲ ಏರು ಬೈದಿನಿ ಏರು ಆನ ಕಡೆತಕ್ಕೆ ಬೈದಿರಿ ಅಂದ ವಾವ್ ಚೆಕ್ ಹಾಯ್ ಗಾಯ್ಸ್ ಇನ್ನು ಏನಂತೂವರೆ ಆನ ಕಡೆತಗಳು ಬೈದೇರಿ ಗಾಯ್ಸ್ ಯಾನಿಗಳಿಗೆ ಇಂಟ್ರೊಡ್ಯೂಸ್ ಮಲ್ತು ಕೊರ್ಪೆ ಗಾಯ್ಸ್ ತೂಲೆ ಗಾಯ್ಸ್ ಉಂದೇನ ಡ್ಯಾಡಿ ಗಾಯ್ಸ್ ಹಾಯ್ ಬನ್ಲೆ ಡ್ಯಾಡಿ ಉಂದೇನ ಮಮ್ಮಿ ಗಾಯ್ಸ್ ಹಾಯ್ ಬನ್ಲೆ ಮಮ್ಮಿ ಹಾಯ್ ಇತ್ತೆ ಯಾನ್ ಆನಂದ್ ತೋಜವೆ ಸರ್ಪ್ರೈಸ್ ಹಾಯ್ ಗೈಸ್ ಏನ್ ಆನಂದ್ ತೂಲೆ ಗೈಸ್ ಉಂದೇರ್ ಗೈಸ್ ಆನಂದ್ ಗೈಸ್ ಇತ್ತೆ ಆನಂದ್ ತೋಜವ್ ಗೈಸ್ ಹಾಯ್ ಗೈಸ್ ತೂಲೆ ಗೈಸ್ ಏನ್ ಆನಂದ್ ಈ ದಾಯದ ಕೋಲ್ ವಾಂಟೆಡ್ ಮತ್ತೊಂದು ಆಣ್ ಗೈಸ್ ಆಣ್ ಬರಿಟತ್ತದಿ ಮೂಲ ಬರಿಟತ್ತ ಹಾಯ್ ಗೈಸ್ ಆಣ್ ಹಾಯ್ ಬನ್ಲಿ ಅದು ಬರಿತೀನಿ ಅದು ಬರಿತೀನಿ ಆಣ್ ತೋಜೊಂದಿಜ್ಜೆ ಟಾರ್ಚ್ ಮಾಡ್ಲಿ ತೊಜ್ಜೆನಾ ತೋಜ್ಜೆಗೆ ತೊಜ್ಜೆ ಒಂದು ನಿಮಿಷ ಉಂಟು ನಲುಂಡ ಎಂದ ಟಾರ್ಚ್ ಪಾಯಿಂಟ್ ತೋಜಿನ ನಲ್ಲ ತೋಜ್ಜೆಗೆ ಕೂಲಿ ಬಿಡಿಯಾ ತೋಜೊಂದುಲ್ಲಿ ಪಂಡಿರ್ ತೋಜೊಂದು ಹಾಯ್ ಬಲ್ಲಿ ಹಾಯ್ ಹಾಯ್
ಹಾಯ್ ಗಾಯ್ಸ್ ನಾನು ಲೈವ್ ಬೊಕ್ಕ ಬರ್ಪಾನೆ ಬಿಸುಲಲ್ಲಿ ಆನ ಕಡೆ ತೋರ್ ಬೈದೇನೆ ಬೊಕ್ಕ ಪೂರ ಡೀಟೇಲ್ಸ್ ಬೊಕ್ಕ ಕೊರ್ಪ ಓಕೆ ಓಕೆ ಗೈಸ್ ಬೆಲೆ ಗೈಸ್ ಅಕ್ಕೆಲ್ಲ ಬಾರಿ ಲಾಯ್ಕ್ ಮಾತಾರೋ ಲೈವ್ ಅಭ್ಯಾಸ ಆಗ್ತದೆ ಆರು ಪಾತ್ರಂದೆ ಪ್ಯಾನ್ ಇಪ್ಪಂದ ಗಾರಿ ಬರ್ತೀರ ವಿಷಯಕ್ಕೆ ಬರ್ಕ ಒಂದು ವಿಷಯ ಬರ್ಕತ್ತ ಒಂದು ಒಂದು ಓಕೆತಾ ಪೊಣ್ಣು ಓಕೆ ಕಡೆ ಓಕೆ ಮತ್ತು ಎಕ್ಕಡ್ದತ್ತು ಒಂದು ಬೇತೆ ತಂಬೆ ಬತ್ತಿ ಮಗಲತ್ತ ಓಕೆತಾ ತೊಂದ್ರೆ ಗಟ್ಟಿಂಡು ಓಕೆ ಒಂದು ಆನಡ ಚೂರು ಪ್ರೈವೇಟ್ ಆದ ಪಾತಿರಂಡಿ ಪಾತಿರಲ್ಲಿ ಬಂದಾಗ ಇತ್ತದ ಜನರೇಷನ್ ಅಂಚೇನು ಪ್ರೈವೇಟ್ ಪಾತ್ರ ಸುರುಕು ಪೂರ ಆದ ಬೊಕ್ಕ ಮದ್ಮೆ ಅತತ್ ಪಾತೆರ ಕತೆ ಆದ ಅಂಜ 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 ಪಾತೆರ ಪಾತೇರ್ ಪಾತೇರ್ ಬಲೆ ಕುಲ್ಲೆ ಒಂದು ಪಾತೆ ಅಕುಲ್ ಬಂದಾಗ ಪಾತೇರ್ ಆ ಜೋಕುಲ್ ಪಾತೇರ್ ಇದನ್ನ ಬಕ್ಕ ಗಡಿಬಿಡಿ ಆತರಣ ಮಾತ್ರ ನಂಗೆ ಗೊತ್ತಾಗ ಎಲ್ಲದ ಇಂಚಿನ ಎಲ್ಲ ಜೀವನ ದೆಪ್ಪನೋಗ್ಲಾಗುಲತ್ತ ಎಲ್ಲ ಜೀವ ದೆಪ್ಪನಾಗ್ಲಾಗುಲೇ ಎರಡು ಜನ ಜೀವನ ದೆಪ್ಪನ ಹಾ ಜೀವನ ದೆಪ್ಪ ನಮ್ಮ ಅಕ್ಲ ಪೆರೋಡ್ ಬೋರ ಆಪಡೆ ಬರಲೇ ಒಂದು ಸಲಾಡ್ ಮಾಡಿರ್ತಿತ್ತಾರ ಆಂಡ ಡೈಲಾಗ್ ಮೀಟ್ ಆತ ನಂದು ಅಂಡ ಒಬ್ಬೇ ನಾಚಿಕೆ ಮಲೆ ನಾತಂದೆ ಸೈತು ಹೋದ್ನೆ ದಾದ ಮಂಡ ಮೆಂಚಿತ್ತ ಕಿಚಿಲ್ ಮಾಡಿಯೇನೆ ದಾದ ದಾದ ದಾಲ ಬಂದಿ ಕಾಲಿ ತೆಲ್ತೀನಿ ಮಾತ್ರ ಕಾಲು ಒಂಜಿ ತೆಲ್ತದ ಅರ್ಥ ಮಾಡ್ತಾನೆ ಬನ್ನ ಜಮಾನ ಹೊಡೆ ಮುಟ್ಟ ಬರ್ತದೆ ಆವಾಡು ಫೋನ್ ದಾದ ಅಲ್ಬಿನಿಯ ಒಣ್ಣಾಗ ಜಾಪುನ್ ಜಾಪತ್ ಪೆಪ್ಸಿ ಉಂಡು ಜಾಬ್ ಉಂಡಿ ಜಾಪತ್ತಿ ಜಾಬ್ ಜಾಬ್ ಜಾಬು ಹಾ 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 ಜಾಬ್ ಮಲ್ಲ ಕಂಪೆಂಡ್ ದಾದ ಬಲೆ ಜಾಬ್ ದಾದ ವರ್ಕ್ ಫ್ರಮ್ ಹೋಮ್ ಏನ್ ಅಂದ ಹಾ, ಹಾ. ಬಾರಿ ಮಲ್ಲ ಕಂಪನಿ ಪೊಡದ ಅಂದನ್ ಬಾರಿ ಮಲ್ಲ ಕಂಪೆನಿ ದಾದ ಬೇಲೆ ಇಂಜಿನ ಬೀಡಿ ಕಟ್ಟುನು ನಂಚ ಅಂದ ಬೇ ಇಲ್ಲಡೆ ವರ್ಕ್ ಫ್ರಮ್ ಹೋಮ್ ವರ್ಕ್ ಫ್ರಮ್ ಹೋಮ್ ಅಂದ ಅಂದ ಆಫೀಸ್ ಬೋಪು ಜೊತೆ ಏನು ಹೋಗ್ಬಿಜಾರ ಅಕುಲೆ ಬತ್ತಿ ಬೀಡಿ ಕೊನಪ್ಪು ಹಾ ಡೈರೆಕ್ಟ್ ಡೈರೆಕ್ಟ್ ಹಾ ಅವು ಲಾಂಚ ಎಡ್ಡೆ ದಾದದಿ ಆನಗ ದಾದ ಮೀನ್ ಕೇನ್ಲೇತ ಕೇನು ಕೇನೆ ಅವೇ ಅಣ್ಣ ಓ ಎಂಗ್ಲ ಬಾಲ ಕೇಳಿ ಹಾ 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 ಆನಗೆ ಬೇಲೆ ದಾದಕ್ಕೆ ಆಗದಲ್ಲ ಬೆಂದಿ ನೋಡ್ದಾಲ ಆ ಕಾಲಿ ಪೆಜ್ಜಿ ತಿನ್ನ ಕಕ್ಕೆದ ಲೆಕ್ಕ ಎಚ್ಚ ಕಕ್ಕೆಲಕ ಪೆಂಚಿ ತಿನ್ಪುಂದದು ಆತ ತೋಟ ಉಂಡು ಹಾಯ್ ಗೈಸ್ ಆತ ತೋಟ ಉಂಡುಗೆ ಗೈಸ್ ಬಜ್ಜೆ ಬೊಡಿತ ಪತ್ತು ಎಕರೆ ಬಜ್ಜೆ ಉಂಡು ಬಜ್ಜೆ ಉಂಡಿಗೆ ಗೈಸ್ 10 ಎಕರೆ ಬಜ್ಜೆ ಉಂಡಿಗೆ ಗೈಸ್ ಬೊಕ್ಕದಾದುಂಡು ಬಜ್ಜೆ ಉಂಡು ಬಜ್ಜೆ ಉಂಡು. ಬೊಕ್ಕ ತಾರಾಯಿ ಉಂಡು ತಾರೆ ಉಂಡಿಗೆ ಗೈಸ್ ಬೊಕ್ಕದಾದುಂಡು ಬೊಕ್ಕ ಒಂಜಿ ಅರಿ ಉಂಡು ಅರಿ ಉಂಡಿಗೆ ಗೈಸ್ ಬೊಕ್ಕದಾದುಂಡು ನಿನ್ನ ಇಟ್ಟು ಹೊರೆ ಕಾಣಿಕೆ ಬೋಪುನ ಇಂಚಿನ ಅವು ಉಂಡು ಉಂಡು ವಾನರೆ ಬೊಕ್ಕ ಆವಡ್ ಗೈಸ್ ಪೂರ ಉಂಡಿಗೆ ಗೈಸ್ ಅಂಚ ಆತ ಮಾತ ಉಂಡು ದಾಲ ಐಕದಾಲ ತೊಂದರೆ ಅಂಚೆ ಎಂಕ್ಲ ಮಗಲೆಗಳ ಪೊದು ಬತ್ತಿತ್ತು ಅಂದ ಹಾ ಹಾ ಆನ ಬೇಳೆ ಇಂಜಿನ ಗೊತ್ತುಂಡ ಹೆಜ್ಜ ರೈಲು ಬಿಡ್ಪುನ ಬಂಡಿ ಒಂದು ಬಾತೇರೆ ಬಂಡಿ ಆನಾಗ ಬೇಲೆ ರೈಲು ಬಿಡ್ಪುನ ರೈಲ್ ಬಿಡ್ಪುನ ಎಂಕುಲು ಒಂಜಿ ಪೊಣ್ಣು ಕೊರನಾಗ ಒಂಜಿ 4 ಜನ ಕೇನ್ ಕೇನೋಡು ಕೇನೋಡು ಅಂದನ್ 4 ಜನಟ ಕೇಂದ್ರ ತಿರಿಯೊಂಡ ಅದಕ್ಕಾಗಲು ಬಂಡಿ ಆನ ಬಿಡ್ಪುನೇ ರೈಲು ಬಾಲ ಬುಕುಟೆಗೆ ಜನ ಎಂಕ್ಲ ಮಲ್ಲ ಸೆಂಟ್ರಲ್ ಬೇಲೆ ನಿನ್ನಿನಿ ಅಂಚ ಇವಾಗಲ ಒಂಜಿ ಮಿನಿಸ್ಟರ್ನ ಮಗಲ್ ಪಾತಿರ್ದು ಹಾ ಅಂದ ಅದಾಡವು ಓಕೆ ಆದಿತ್ತನು ಇಟ್ಟು ವಿಷಯ ಬೊಕ್ಕ ಕಡೆಗೆ ಬುಡ್ಚಿಂದ ಏರ್ ಬರ್ಚಿ ಬನ್ನಿ ಅಕುಲ್ ಬನ್ನಿ ನನಗೆ ಅದು ಎಂಕ್ಲೆ ಓಕೆ ಆದಿತ್ತು ಅಕಲೆ ಬುಡ್ಚಿಂದ ಇರ್ಬೇಕು ಏರ್ ಬೋದು ಓಕೆ ಆದಿತ್ತು ಆವಡು ಒಂದು ಮದಿಮೆ ಓಲ್ದಿಕ್ಕ ಮದಿಮೆ ರಂಗೋಲಿ ಡಾವು ರಂಗೋಲಿ ದಿಕ್ಕಣ್ಣ ನಮ್ಮ ಕೈತಲ ಕೈತಲಾಪುಂಡು ರಂಗೋಲಿ ರಂಗೋಲಿ ದೀಪುನ ಅಚ್ಚತ್ತ ನಾವು ರಂಗೋಲಿ ಎತ್ತಿ ಬೀಸುಡು ರಂಗೋಲಿ ರಂಗೋಲಿ ನೋ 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 ವಾಟ್ No, no, no. What? No, Rangoli, no. Rangoli, no. One No, way. that is not good place. Dane. No, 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 no. Why? No, that is not No, good no, place. no, guys. I can't believe that. Please, Rangoli Hotel. Please, Mummy is saying Rangoli Hotel is best hotel, and parking place is very, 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 very big. Please come to all. Blessings to me, please, guys. No, guys, I can't believe this, guys. Please, Rangoli Hotel is best hotel. I can't believe that. Mummy, please say me. yes. Yeah, Daddy, who was coming is. hello. Please, yeah. Please coming. Please. This is my husband, guys. Please come, guys. ಇನ್ ಸೆಂಟ್ರಲ್ ಪ್ಲೇಸ್ Yeah, Mummy say. ಬಿಗ್ ಪಾರ್ಕಿಂಗ್ Big parking. ಹಲೋ Hello. Yeah. ಬಲ ಯಾನ್ ಬಿದೆ ಬೈದೆ ತಪ್ಪದೆ ಇಲ್ಲ ಬಿದೆ ಬಲ ನಾಚಿಗೆಟ್ಟ ಬಿದೆ ಅಲ್ಲ ವೆರಿ ವೆರಿ ನೈಸ್ ಪ್ಲೇಸ್ Please, guys coming. ಅಕ್ಕಲು ಹೊಡೇರಿ ಅಕ್ಕಲು ಹೊಡೇನಿ ಅಗ್ಲು ಹೊಡಿಬೇನಿ ಇರು ಇರ್ಲ ಅಣ್ಣ ಓಯ್ ಹೊಡೆಯನಿ ನಿಕ್ಕ ದೂರ ಹೋಯ್ನ ಅಣ್ಣ ನಿಕ್ಕ
ನಿಖಿಲ ಇಲ್ಲ ಗಮ್ಮತ್ತ ಮೈ ನೀರು ಮೈ ಪಾರೆ ಬೋದು ಮೈ ನೀರು ಮೈತನ್ ಬೆಂದ್ರಿ ಪಿದೆ ಮೈತು ಯಾ ಮೈತದ ಆತನ್ ಪಿರ ಐಕ್ ಮೇಲ್ಗೆ ನೀರು ಮೈ ಪಾರೆ ನೀರಿಜ್ಜಿ ನೀರು ಬೈದಿದ್ದೀನಿ ನಂಜ ಐಡಿಯಾ ಅಂತ ಮೇಲ್ಗೆ ಮಡ ಮೈಪಾಯ ನೀರು ಮೈ ಬೈ ಕ್ಲಿಯರ್ ನಾಡಿ ಆರ್ರ ಬೋರ್ಡ್ ಅಂಡ ನಿಗಲ್ಬೋದು ಮೈಪಿ ನೀರು ಬೈದಿ ಅದು ವಿಷಯ ಮತ್ತೆ ವಿಷಯ ಐತೆ ಯಾನ್ ಪನ್ಪುನು ಒಂದು ಪಣ್ಣು ಓಕೆ ಪೊಣ್ಣುಬುರ ಓಕೆ ಎಂಕ್ಲೆ ಆನು ಓಕೆ ನಿಕ್ಲೆ ಪೊಣ್ಣುಬುರ ಓಕೆ ನಿಕ್ ಓಕೆ ತಾ ಓಕೆ ತದೆ ಒಂದು ಎಂಕೋ ಕೆಜ್ಜಿ ದಾನದಿ ದಾದಾನದಿ ಕೊಡ್ಚಿ ಆದತೆ ಅವು ಕೃಷಿಕೇತಿ ರೈತಿ ಎಂಕ್ ಕೊಡ್ಚಿ ಕೃಷಿ ದಾಖಲೆ ಬಂದು ಕೊಡ್ತಿ ಎಂಕ್ ಕೊಡ್ಚಿ ಅದು ದಾಯಕ್ಕೆ ಕೊಡ್ಚಿ ಬಾನ ಕರೆಕ್ಟ್ ಕ್ಲಿಯರ್ ಬಾನ ಎಂಕ್ ಒಂಜ ಡಾಕ್ಟರ್ ಒಂಜ ಇಂಜಿನಿಯರ್ ಒಂಜ ಸಾಫ್ಟ್ವೇರ್ ಒಂಜ ಹಾರ್ಡ್ವೇರ್ ಮೂಗಂಡಲ್ ಒಂಜ ಔಟ್ ಒಂದು ಬಡ್ಚಿ ಕೃಷಿ ತಗುಲ್ ಬಡ್ಚಿ ಸಾಫ್ಟ್ವೇರ್ ಹಾರ್ಡ್ವೇರ್ ಮತ್ತ ಬೋರ್ಡ್ ಆತ ಐ ಕಾಂಟ್ ಲೈಕ್ ಅಂದಾಜು ಮಲ್ಪುದಿ ಒಡೆ ಮುಟ್ಟ ಪರಿಸ್ಥಿತಿ ಬತ್ತನ್ ಮಾರೆ ಇತ್ತೆ ಪೊದು ಒರಿದಿನ ಮತ್ತೆ ಇಂಚಿಡ್ದಿ ಎಡೆಡ್ಡೆ ಜೋಕುಲ್ ಮತ್ತ ಪೊದು ಇಪ್ಪಂದ ಒರಿದ ನಿಗುಲ್ ಮನ್ಪಾರ ಹಾರ್ಡ್ವೇರ್ ಸಾಫ್ಟ್ವೇರ್ ಮನ್ಪಾರ ತಿಕ್ಕಿನಾಗಲಿ ಬೋದು ಮದ್ಮೆ ವ್ಯಾಪಾರ ಮಾರೇದಿ ಮಾತ ಒಂಜಿ ಮದಿಮೆ ಆದ ಅಕ್ಕ ದುಮ್ಮ ಮತ್ತೆ ಎಂಚ ಎತ್ತನ 1 ವರ್ಷ 10 ವರ್ಷ ಆಡು ಎಂಚೊಲ್ಲರ್ಗೆ ಎನ್ನಗ ಎಂಚೊಲ್ಲರ್ಗೆ ಎನ್ನಗ ಎಂಚವನಂತೇರು ಆ ಸೌಖ್ಯ ಸಂಸಾರ ಎಂಟು ಇತ್ತೆಂಚತ್ತು ಇತ್ತ ಒಂಜಿ ತಿಂಗಳು ಮದ್ಮೆ ಆದ 1 ತಿಂಗಳು ಇಂಚ ಒಟ್ಟುಡುಲ್ಲರಗೆ ಎನ್ನ ಪರಿಸ್ಥಿತಿ ಬೈದನು ಯಾಪಲ ಕೃಷಿನ ಸಸಾರ ಮಲ್ಪರ ಬಲ್ಲಿ ನಿಗಲು ಕೃಷಿಕೆ ಅಂಡದಾನೆ ಇತ್ತ ಏತ್ತು ಜನ ಕೃಷಿಕೇರ್ನ ಜವಣೇರು ಮಾತ ಲಕ್ಷಾಂತರ ರೂಪಾಯಿ ಬೆನ್ನೊಂದುಲ್ಲೇರು ಗೊತ್ತ ನಿಗ್ಲಿಗೆ ಏತಿ ಕೃಷಿ ಏತು ಲಾಭೋಲ್ಲ ಮಗುಲು ಮಾತ ಸಸಾರ ಮಲ್ಪನತ್ತ ಮಾರೆ ಸುರೂಕು ಇತ್ತ ಪೊಣ್ಣುದುವರೆ ಪೊಂಡ ಸುರೂಕೇನು ಕಂಡ ಉಂಡ ಎಡ ತೋಟ ಉಂಡ ಇಲ್ಲು RCCಯ ಅಪಗಂದಂಡ ಪೋದು ಕುಲ್ಲುನ ಪೊಣ್ಣ ಗೆಡ್ಡೆ ಮನಸ್ಸು ಬೋಡಿ ಇಲ್ಲತ್ತು ಇಂಚಿತ ಪರಿಸ್ಥಿತಿ ಅಂಡ ಇಂಚಿತ ಕೃಷಿಕರಿಗೆ ಮದ್ಮೇನೆಜ್ಜ ಮಾರೆ ಇಂಚೆನೆ ಉಂಟುನ ಯಾಪಲ ಕೃಷಿ ಪನ್ಪಿನೇನು ಚಲ್ಲು ಮಲ್ಪೊಡ್ಚಿದಪ್ಪೆ ರೈತೆ ಪನ್ಪಿನವು ಯಾಪಲ ದೇಶದ ಬೆನ್ನೆಲುಬು ಗೊತ್ತಾಣತ್ತ ಇನಿಪೋದಿ ಮದ್ಮೆ ಅಪನ ಮಲ್ಲ ವಿಷಯ IT ಗಾಲ್ದೆ ಕುಯಿಟಿ ಗಾಲ್ದೆ ಏತು ವರ್ಷ ನಿಗಲ ಸಂಬಂಧ ಒಟ್ಟುಡು ಇಪ್ಪುಂಡು ಮನ್ಪುನ ಏನು ಮುಖ್ಯ ಗೊತ್ತಾಣತ್ತ ನೇ ಸುರುಕು ಖಾಲಿ ಮೊಬೈಲ್ ಪಾತೆರ್ನ ಕಲ್ಪವನತ್ತು ಜೋಕುಲೆಗಂತೂ ಗೇನ ಬರ್ಪಂಜಿ ಬುದ್ಧಿ ಕಲ್ಪಾಲಿ ಪಯ್ಯ ನಮ್ಮ ಪೈ ಪೈ ಎಡ್ಡೆ ಕಡೆ ಪೊದು ಒಂದು ಮೋಲು ಮಾರೆ ಕೃಷಿ ದಾಖಲೆ ಮಾಡೋದು ಕಡಿದಿರಲ್ಲ ದಾದಾ ಬಣ್ಣ ದಾದಾ ಅಲ್ಪ ಬಣ್ಣ ನನ್ನ ದಾದಾ ಈ ತೆಟ್ಟೆ ಪೊದು ತಪ್ಪಾಯ್ತಾನೆ ದಾದಾ ಬಣ್ಣ ಹಾಯ್ ಗೈಸ್ ಫೈನಲಿ ಎನ್ನ ಮದ್ಮೆ ಕ್ಯಾನ್ಸಲ್ ಆಂಡ್ ಗೈಸ್ ಮೋಲು ಜನ್ಮೋಡು ಸುಧಾರ್ಜಲ್ಲಿ ಟೇಕ್ ಫಾಸ್ಟ್ ಒಂದು ಸೋಸದೆ ಪೋರ್ಚಿಯ ಸಾಯ್ಪುನೆ ಇಜ್ಜಿ ಅತ್ತು ಎನ್ನ ಸೋಸ ಹೋಗಿ ಬಗ್ಗೆ ಎನ್ನನಾ ಎನ್ನತ್ತು ಅಲ್ಲ ಎಂಬೆ ಎನ್ನತ್ತ ಮುಲ್ತ ಹೆಂಗ್ ಮೇರ್ನ ಡೌಟ್ ಇತ್ತು ಬಟ್ ಸ್ಟಿಲ್ ಲಕ್ಕೆ ಈ ನಮ್ಮ ಕೊಟ್ಟಿ ಇಂಗ್ಲೀಷ್ ಬಾತು ಗಿಲ್ ಗಿಲ್ ಬಾನು ಸುಮ್ಮನೆ ಬೈ ಪೋಪುಂಡ ಬೈ ಅದೊಂದು ಇಪ್ಪಡು ಆಡಿದರು ಆಟ ಆಡಿದರು ದೇವರನ ಜಂಕಿ ಇಲ್ಲಾಡ ಒಂಜಿ ಚಿಕ್ಕ ಮೇಲೆ ಬತ್ತಿಲ್ಲ ಗಾತ್ರ ಆಯ್ತು ಡೈಲಾಗ್ ಈ ವಾಸವಲ್ಲ ರಪ್ಪ ಇಲ್ಲಾಡ ಒಂಜಿ ಚಿಕ್ಕ ಮೇಲೆ ಬತ್ತಿಲ್ಲ ಗಾತ್ರ ಮುಗ್ದು ಬಾಯ್ತವರ ಪೊಣ್ಣಲ್ಲ ಹಾಗು ಅವತ್ತು ಹೇಳು ಮುಂದೆ ಬುಡ್ಕ ಪೊಣ್ಣಲ್ಲ ಪುಣ್ಣಲೆ ಪುಗತೆ ಒಂದು ನಿಮಿಷ ಎಂತ ಟೇಕಾ ಮತ್ತ ಇಪ್ಪಾಡಕ್ಕೆ ಮಾತಾಡ ಕುಸಾಲ ಮಸ್ತ್ ಮಾತಾಡ ಏರಿಯಾ ನಾಟುಟ್ ಬಾತದು ಹತ್ತು ಟೇಕ್ ಆತುಜಿ ಆಯ್ ಪೆಜ್ಜಿದಂಡೆ ಆತೆ ಕಕ್ಕೆನ ನಡು ನಡು ಒರ್ಗಿ ಏನು ಗೊತ್ತು ñಕ್ ñಕ್ ñಕ್ಕಾಪು ನಾತೆರ ಪಾತೆರ ಒರಿ ಕ್ಲಿಯರ್ ಪಾತೆರ ರೆಡಿ ಲೈನ್ ಅಪ್ ಅವು ಬಾಯ್ ಬಡ್ ನಡು ನಡು ಪಾತೆರ ಅವು ಡೈಲಾಗ್ ಅಂಚಿನ ಜಾಣ ಬಕ್ಕಗೆ ದಾಲಗೆ ಏನಿದೆ ಟೇಕದ ರೆಡಿ ಟೇಕದ